ಪೂರಗೆ ನಮಸ್ಕಾರ. ಮಲ್ಪೆ ಕೊಳ ಫ್ರೆಂಡ್ಸ್ ಮಲ್ಪೆ ಮಗುಲು ಪ್ರತಿ ವರ್ಷ ಬಾರಿ ಪೊರ್ಲುಡು ಒಂದೊಂಜಿ ಕಾರ್ಯಕ್ರಮ ಮಲ್ಪೇರು. ಎಂಕ್ ಏಪಲ ಇಡೆಗ್ ಬರ್ರೆಗ್ ಅವಕಾಶ ಸಿಕ್ಕುದಿಜಿ. ಮತ್ ಈ ಸಲ ಇಡೆ ಬರ್ಪಿನಂಚಿನ ಅವಕಾಶ ಸಿಕ್ಕುದು. 10 ವರ್ಷ ದುಂಬು ಒಂದೇ ಟೈಮ್ಗೆ, ಜನ್ಮಾಷ್ಟಮಿ ಟೈಮಿಗೆ ನಾನು ಆಕ್ಚುಲಿ ಮೂಲೆ ಮಲ್ಪೆಡೆ ಉಳಿದವ್ರ ಕಡೆಯಿಂದ ಶೂಟಿಂಗ್ ಮಾಡ್ತೋಗ್ತೆ. 10 ವರ್ಷ ಎಕ್ಸಾಕ್ಟ್ ಅದು. ಸೊ 10 ವರ್ಷ ಬೊಕ ಇಂಕ್ ಇಡೆಗೆ ಮೂಲೆ ಒಂಜಿ ವೇದಿಕೆ ಸಿಸ್ಟಮ್ ಅಂತ ಇಡೆಗೆ ಸಂಬ ಇತ್ತು ಅವಲ ಜನ್ಮಾಷ್ಟಮಿ ಜನ್ಮಾಷ್ಟಮಿ ದಿನಕ್ಕೆ. ಸೊ ಭಾರಿ ಖುಷಿ ಆಪುಂಡು. ಸಪ್ತಸಾಗರದ ಆಚೆ ಎಲ್ಲೋ ಬಂದು ಪಿಕ್ಚರ್ ರಿಲೀಸ್ ಆಗ್ತದೆ. ಸುಮಾರು ಜನ ತೂದುಪ್ಪಾರು ತೂವಂದಿನಗಲು ನಿಗಲ್ಲ ನಿಗಲ್ಲನೇ ಜೋಕುಲ್ ಮಲ್ತೊಂದು ಉಪ್ಪುನ್ ಪಿಕ್ಚರ್, ನಿಗಲಗ ಸಹ ಮಲ್ತೊಂದು ಉಪ್ಪುನ್ ಪಿಕ್ಚರ್. ಥಿಯೇಟರ್ಗೆ ಹೋದ್ ಪಿಕ್ಚರ್ ತೂಲೆ. ದೇಪುಂಡು ಎಂಕುಲು 2 ವರ್ಷ ಕೆಲಸ ಮಲ್ಪಡು, 2 ವರ್ಷ ಕೆಲಸ ಮಲ್ತದು ಇಷ್ಟ ಇಷ್ಟ ಬರ್ತದ ಕೆಲಸ ಮಲ್ಪ. ಬಟ್ ಕೆಲಸ ಮಲ್ಪನಾಗ ಒಂಜೇ ಒಂಜಿ ಎಂಚಿನ ಪಂಡ, ಪಿಕ್ಚರ್ ಜನಗಳು ಥಿಯೇಟರ್ ಬರ್ತದ ಅಗಲ ಮೋನೆಡ್ ಒಂಜಿ ತೆಲಿಕೆ ತೂಯರೆ ತಿಕ್ಕುನದ, ಆ ಖುಷಿ ತೂಯರೆ ತಿಕ್ಕುನದ, ಒಂಜಿ ಎಡ್ಡೆ ಪಿಕ್ಚರ್ ತೂಯೆ ಬಂದು, ಆ ಒಂಜೇ ಒಂಜಿ ಕಾರಣ ಎಂಕುಲು ಪಿಕ್ಚರ್ ಮಲ್ಪುನು. ಸೊ ಅಂಚಾದ್ ಎಂಕುಲು ಕೆಲಸ ಮಲ್ತಿನ ಒಂದು ಸಾರ್ಥಕ ತಿಕ್ಕೋಡು ಪಣ ಎಂಕುಲು ಥಿಯೇಟರ್ ಬತ್ತು ಪಿಕ್ಚರ್ ತೂವೋಡು. ಎಡ್ಡೆ ಪಿಕ್ಚರ್. ಅಂಚಾದ್ ದಯ ಮಲ್ತ್ ಪೂರ ಪಿಕ್ಚರ್ ತೂಲೆ. Thank you. ಬಾರಿ ಗಮ್ಮತ್. Thank you, thank you so much.